ಕೊರೋನಾದಿಂದಾಗಿ ಇಡೀ ಜಗತ್ತೇ ತಲ್ಲಣಗೊಂಡಿದೆ. ಇಂತಹ ಸಮಯದಲ್ಲಿ ಮಕ್ಕಳನ್ನ ಶಾಲೆಗೆ ಕಳುಹಿಸಲು ಪೋಷಕರು ಆಲೋಚಿಸಬೇಕಾದ ಸಂದರ್ಭ ಬಂದೊದಗಿದೆ. ಇಂತಹ ಪರಿಸ್ಥಿತಿಯಲ್ಲಿ ಮಕ್ಕಳನ್ನ ಶಾಲೆಗೆ ಕಳುಹಿಸಬೇಕಾ ಬೇಡವಾ ಎನ್ನುವ ಅಭಿಯಾನ ಅಗತ್ಯವಿದೆ ಅಂತ ಮಂಗಳೂರಿನ ನಾಗರಿಕರೊಬ್ಬರು ಅಭಿಪ್ರಾಯ ವ್ಯಕ್ತಪಡಿಸಿದ್ದಾರೆ. ಈ ಬಗ್ಗೆ ಸಾಮಾಜಿಕ ಜಾಲತಾಣದಲ್ಲಿ ವಿಡಿಯೋ ಬಂದು ಹರಿದಾಡ್ತಾ ಇದೆ. ಮಾತ್ರವಲ್ಲ, ವೈರಲ್ ಕೂಡ ಆಗಿದೆ. ಶಾಲೆ ಸ್ಟಾರ್ಟ್ ಮಲ್ಪಡು ಪನ್ಪನಂಚಿನ ವಿಚಾರಡು ಈಜಿನ ಜೋಕ್ಲೇನ ಭವಿಷ್ಯ ಆಲಾಪನು ಪನ್ಪನಂಚಿನ ಕಾರಣವನ್ನು ಪತ್ತೊಂದು ಸರಕಾರಗೂ ಪುಷ್ ಮಲ್ತೊಂದುಲ್ಲೇರಿ ಜೂನುಡು ಶಾಲೆನು ಪ್ರಾರಂಭ ಮಲ್ಪರೆ ಅನುಮತಿ ಕೊರಲೆ ಮುಂದಕ್ಕೆ ಅನುಮತಿ ಕೊರ್ಪನಂಚಿನ ಚಾನ್ಸಸ್ ಎಲ್ಲ ಜಾಸ್ತಿ ಉಂಡು ದಾಯ ಪಣ್ಣದ ಮಲ್ಲ ಮಲ್ಲ ಶಾಲೆ ಇಪ್ಪುನಂಚಿನ ಪುರ ರಾಜಕಾರಣ ಏನಕ್ಲೇನ ಶಾಲೆ ಸ್ಟಾರ್ಟ್ ಆಯಿ ಪೆಟ್ಟಿಗೆ ಅಪ್ಪೆ ಮಾಡ ದುಡ್ಡು ವಸೂಲು ಮಲ್ಪರೆ ಸುರು ಮಲ್ಪರೆ ಫೀಸ್ ಕಟ್ಲೆ ಡೊನೇಷನ್ ಕಟ್ಲೆ ಪಣ್ಣದು ದಾಯ ಪಂಡ ಅಕ್ಲೆಗ್ಲು ಗೊತ್ತುಂಡು ಕೊರೋನಾ ವೈರಸ್ ಜಾಸ್ತಿ ಆಂಡ ಶಾಲೆ ಜೋಕ್ಲಿಗೆ ಮೀನಿ ಶುರು ಆಂಡ ಶಾಲೆ ಬಂದ ಆಪಣ ಪಂಪನ ವಿಚಾರ ಹಾಕ್ಲಿಕ್ಕೆ ಗೊತ್ತು ಅದಕ್ಕೋಸ್ಕರ ನಿಕ್ಲಡ ಆಯ್ನಾತ್ ಬೇಗ ಇತ್ತೆ ಅನುಮತಿ ಬತ್ತಿ ಬೆಟ್ಟಿಗೆ ನಿಕ್ಲಿಗೆ ಇಮೇಲ್ ಪಡಬೇರು ಮೆಸೇಜ್ ಪಡಬೇರು ನಿಕ್ಲಿನ ಫೀಸ್ ಕಟ್ಲೆ ತುಂಬೋದು 5 ಬೊಕ್ಕ ಶಾಲೆ ಸ್ಟಾರ್ಟ್ ಆಪಣ ಪಂಪನ ವಿಚಾರ ದಯಪಂಡ 5 10 ದಿನ ತೊಲೈನ್ ನಮ್ಮಡ ದುಡ್ಡು ವಸೂಲು ಮಲ್ಪೇರು ಶಾಲೆ ದಾಖಲು ಒಂದು 100%. ಶಾಲೆಗೆ ಜೋಕ್ಲಿನ ಕಡಪುಡ್ರ ಬಲ್ಯ ಈ ನಿರ್ಧಾರವನ್ನು ಗೆತನಂಚಿನ ಅಪೆಮನಕ್ಲೆ ದಯಪಂಡ ಸರ್ಕಾರ ಅವಾರ್ಡ್ ಇದರಿಂದ ಶಾಲಾ ಆಡಳಿತ ಈ ನಿರ್ಧಾರ ಗೆತ್ತಂದ್ರೆ ಸಾಧ್ಯ ಇದೆ. ಶಾಲೆ ಕಡಪುದು ಭವಿಷ್ಯ ಆಲಾಪಣು ಪಂಪೇರಿ ಏನ ಭವಿಷ್ಯ ಆಲಾಪಣು ಏತು ಜೋಕುಲು ಶಾಲೆ ಕಲ್ತದು 2-3 ವರ್ಷ ಇಲ್ಲಲ್ಲೇ ಬೇಲೆ ತಿಕ್ಕೊಂದಿಚ್ಚಿ ಅಪ್ಪಗ 2-3 ವರ್ಷ ಹಾಕ್ಲೇನ ಆಲಾಪಜ ಭವಿಷ್ಯ ಆಲಾಪಜ ದುಂಬು ಶಾಲೆಡ್ ಫೈಲಾ ಒಂದಿತ್ತೇರು 1-2 ವರ್ಷ ಶಾಲೆಡ್ ಫೈಲ್ ಆತನಕ್ಲಿ ಏತ್ ಜನ ಉಲ್ಲೇರು ಅಕ್ಲೇನ ಭವಿಷ್ಯ ಇನ್ನು ಆಲಾಂಡ ನಮಕಿತ್ತ ಭವಿಷ್ಯ ಮುಖ್ಯತ್ತು ಇತ್ತೆ ನಂಕ್ ಆರೋಗ್ಯ ಮುಖ್ಯ. ಒಂದು ವೇಳೆ ಕೊರೋನಾ ವೈರಸ್ಗೆ ಮರ್ದು ಬರ್ತನಾಡ ಶಾಲೆಗೆ ಜೋಕ್ಲೇನ ಕಡಪಣ್ಣಕ್ಕೆ ಒವ್ವೇ ರೀತಿಯ ಅಭ್ಯಂತರ ಹೆಜ್ಜೆ ಅಪಗ ಮರ್ದುಂಡು ಏರೆಗ್ಲಾತ ಪೋಡಿಗೆ ಅಪಜಿತೆ ಮಲೇರಿಯಾ ಡೆಂಗುಗೆ ಎಂಚ ಮರ್ದುಂಡ ಅಂಚನೆ ಕೊರೋನಾ ವೈರಸ್ ಒಂಜಿ ನಾರ್ಮಲ್ ಸೀಕಾದಿಕ್ಕೊಂಡು ಆಡ ಇತ್ತೆ ಒಂದು ವೇಳೆ ಜೋಕ್ಲೆಗೆ ಕೊರೋನಾ ವೈರಸ್ ಆನಂದ ಅಡೆಗೆ ಪೋರೆ ಅಪ್ಪೆಮಾನ ಬಿಡ್ಪೇರ ಅಕ್ಲಿಗೆ ವನಸುಪುರ ಅಪ್ಪೆಮಾನ ಕೊಡಾರೆ ಬಿಡ್ಪೇರ ಇನಿತ ಜೋಕ್ಲು ಗೊತ್ತುಂಡು ಅಕ್ಲಿಗೆ ಏನ ಬೋಡು ಐನೆ ಕೆಲದಕ್ಲು ವನಸುಲ ಮಲ್ಪಿಜಾರ ಅಕ್ಲಿಗೆ ಏನ ಬೋಡು ಅವೇ ಬೋಡು ಅಂಚಿನ ಕೊರೋನಾ ವೈರಸ್ ಬರ್ತನಾಡಿ ಏತ್ ಅಕ್ಲಿಗೆ ಚಿತ್ರಹಿಂಸೆ ಅವಲ್ಪ ಐನು ಪೂರ ನಮ್ಮ ಆಲೋಚನೆ ಮಲ್ಪೋಡು ಅಂಚಾದು ಈ ವಿಚಾರಡು ನಮ್ಮ ಮಾತೆಲ್ಲ ಅಪೆಮನಕ್ಲು ಒಟ್ಟು ಸೇರೊಂದು ಒಂಜೆ ನಿರ್ಧಾರ ಮಲ್ಪೋಡು ನಮ್ಮ ಜೋಕ್ಲೇನು ಶಾಲೆಗೆ ಕಡಪುಡ್ಜ ಏತಿನೇಟ ಕಡಪುಡ್ಜ ಕೊರೋನಾ ವೈರಸ್ಗೆ ಮರದ ದಿಕ್ಕನೇಟ ಎಂಕ್ಲೇನ ಜೋಕ್ಲೇನು ಶಾಲೆಗೆ ಕಡಪುಡ್ಜ ಇಂಚಿತ್ನ ಒಂಜಿ ಅಭಿಯಾನದ ಅಗತ್ಯ ಉಂಡಿತ್ತೆ. ಈ ವಿಚಾರಡು ನಮ್ಮ ಮಾತೆಲ್ಲ ಒಂಜೇ ಮನಸ್ಸು ಏನಿಂದಾಂಡ ಆರೋಗ್ಯದ ಬಗ್ಗೆ ಏನಿಂದಾಂಡ ಇತ್ಯದ ಪರಿಸ್ಥಿತಿ ಶಾಲೆ ಸ್ಟಾರ್ಟ್ ಮಲ್ಪನಂಚಿತ್ನ ಸರಿಯಾಯಿನ ನಿರ್ಧಾರ ಅತ್ತು. ಶಾಲೆ ಸ್ಟಾರ್ಟ್ ಆಂಡಲ ನಮ್ಮ ಜೋಕ್ಲೇನು ಶಾಲೆಗೆ ಕಡಪನಂಚಿತ್ನ ಸರಿಯಾಯಿನ ಒಂಜಿ ನಿರ್ಧಾರ ಅತ್ತು.